ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 12/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 30/19 ಮಧುಬನ. ಪಾಸ್ವಿತ್ ಆನರ್ ಉತ್ತೀರ್ಣಯರೆ ಮಾತ ಸಂಪತ್ತುದ ಖಾತೆನು ಜಮಾ ಮಲ್ಪುನೆತ ಮೂಲಕ ಸಂಪನ್ನಾಲೆ. ಬಾಪ್ತಾದ ಇನಿ ವಾ ಸಭೆನು ತೂವೊಂದುಲ್ಲೆರ್. ಇನಿತ ಸಭೆಟುಪ್ಪುನ ಪ್ರತಿಯೊಂಜಿ ಬಾಲೆಲ ಕೂಡ ಅತ್ಯುನ್ನತ ಬೊಕ್ಕ ಅವಿನಾಶಿ ಸಂಪತ್ತುರ್ದು ಶ್ರೀಮಂತ ಆದುಲ್ಲೆರ್. ಜಗತ್ತುದ ಜನಕುಲು ಏತೇ ಶ್ರೀಮಂತ ಆದಿತ್ತುಂಡಲ ಒಂಜಿ ಜನ್ಮಗು ಮಾತ್ರ ಶ್ರೀಮಂತೆರು. ಒಂಜಿ ಜನ್ಮ ಶ್ರೀಮಂತ ಆದುಪ್ಪುನನೋ ಇಜ್ಜೋ ಪನ್ಪುನವು ಖಚಿತ ಇಜ್ಜಿ. ಇಡೀ ಪ್ರಪಂಚಡು ಏತೇ ಮಲ್ಲ ಶ್ರೀಮಂತ ಆದಿತ್ತುಂಡಲ ಕೂಡ ಅವು ಕೇವಲ ಒಂಜಿ ಜನ್ಮಗಾದ ಮಾತ್ರ. ಬೊಕ್ಕ ನಿಕುಲು ಅವಿನಾಶಿ ಸಂಪತ್ತುರ್ದು ಸಂಪನ್ನಾಪುನೆರ್ದವರ ಎಂಕುಲು ಮಸ್ತ್ ಜನ್ಮದ ಶ್ರೀಮಂತೆರು ಪಂದು ದೃಢತೆರ್ದು ಬೊಕ್ಕ ನಶೆರ್ದು ಪನ್ಪಾರು. ಎಂಕುಲು ಈ ಸಮಯದ ಪುರುಷಾರ್ಥರ್ದು ಒಂಜೇ ದಿನೊಟ್ಟು ಮಸ್ತ್ ಸಂಪಾದನೆಯನ್ನು ಮಲ್ಪುನಂಚಿನಕುಲು ಅದುಲ್ಲ ಪಂದು ನಿಕುಲೆಗ್ ತೆರಿದುಂಡು. ಒಂಜಿ ದಿನೊಟ್ಟು ಏತು ಸಂಪಾದನೆ ಮಲ್ಪರು ಪಂದು ನಿಕುಲೆಗ್ ತೆರಿದುಂಡೆ. ಇಂದೆತ ಲೆಕ್ಕಾಚಾರ ತೆರಿದುಂಡೆ ತಾನೆ ಪನುಡಾಪುಂಡು ಅನುಭವ ಉಂಡತ್ತೆ. ಒಂಜಿ ಹೆಜ್ಜೆಡು ಪದಮನಾತ್ ಅಂಚಂದು ಒಂಜಿ ದಿನೊಟ್ಟು ಒಂಜಿ ಬಾಬನ ಮೂಲಕ ಬಾಬನ ಜ್ಞಾನದ ಮೂಲಕ ನೆನಪುದ ಮೂಲಕ ಪ್ರತಿ ಹೆಜ್ಜೆಡು ಪದಮ ಪಂಡ ಕೋಟಿ ದಾತ್ ಜಮಾಪುಂಡು. ಆಯ್ನೆರ್ದವರ ಇಡೀ ದಿನ ಬಾಬನ ನೆನಪುಡು ಉಪ್ಪುನ ಪ್ರತಿಯೊಂಜಿ ಹೆಜ್ಜೆಡ್ಲ ಮಸ್ತ್ ಕೋಟಿ ಸಂಗ್ರಹ ಆವೊಂದುಲ್ಲರು. ಅಂಚಂದು ಜಗತ್ತುಡು ಇಂಚ ಕಾಸು ಸಂಪಾದನೆ ಮಲ್ಪುನ ಬೊಕ್ಕ ಇಂಚಿನ ಸಂಪತ್ತನ್ನು ಸಂಗ್ರಹ ಮಲ್ಪುನಕುಲು ಏರಾಂಡಲ ಉಪ್ಪು ಅತ್ತಂಡ ಏರಾಂಡಲ ಉಲ್ಲೆರೆ. ಪ್ರಪಂಚದಾದ್ಯಂತ ಪ್ರಾಮಾಣಿಕವಾದ ತೂಂಡ ನಿಕ್ಲೆನ ಬುಡ್ಡ ಬೇತೆ ಏರ್ಲ ಈ ತೊಂಜಿ ಸಂಗ್ರಹ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐಕಾದೆ ಬಾಬಾ ಪನ್ಪೆರು ಎಂಕುಲು ಆತ್ಮದ ಭಾಗ್ಯ ಪರಮಾತ್ಮರದ ಈತು ಶ್ರೇಷ್ಠವಾದುಂಡು ಪನ್ಪುನ ಶ್ರೇಷ್ಠ ಸ್ಮೃತಿ ಟುಪ್ಪುಲೆ. ತಮ್ಮ ಸಂಪತ್ತು ನಿಕುಲೆಗ್ ತೇರಿದುಂದಾನೆ. ಸಮಯದ ಸಂಪತ್ತನ್ನು ಸಹ ನಿಕುಲು ತೆರಿಯೊಂದರು. ಈ ಸಂಗಮ ಯುಗತ ಸಮಯ ಏತು ಉನ್ನತವಾದುಂಡು. ನಿಕುಲು ವಾ ಪ್ರಾಪ್ತಿನ ಇಷ್ಟ ಮಲ್ಪರೋ ಐನ ಅಧಿಕಾರರ್ದು ಬಾಬರ್ದು ದೆತೊನೊಂದುಲ್ಲರು. ನಿಕುಲು ಮಾತ ಅಧಿಕಾರವನ್ನು ಪ್ರಾಪ್ತಿ ಮಲ್ತೊಂದುಲ್ಲರತ್ತೆ. ಒಂಜೊಂಜಿ ಶ್ರೇಷ್ಠ ಸಂಕಲ್ಪ ಏತು ಮಲ್ಲ ಸಂಪತ್ತಾದುಂಡು. ಸಮಯಲ ಕೂಡ ಮಲ್ಲ ಸಂಪತ್ತು, ಸಂಕಲ್ಪಲ ಕೂಡ ಮಲ್ಲ ಸಂಪತ್ತಾದುಂಡು. ಸರ್ವಶಕ್ತಿಲು ಒಂಜೆರ್ದುಲ ಒಂಜಿ ಮಲ್ಲ ಸಂಪತ್ತಾದುಂಡು. ಒಂಜೊಂಜಿ ಜ್ಞಾನ ರತ್ನ ಏತದು ಮಲ್ಲ ಖಜಾನೆಯಾದುಂಡು. ಪ್ರತಿಯೊಂಜಿ ಸದ್ಗುಣ ಏತು ಮಲ್ಲ ಸಂಪತ್ತಾದುಂಡು. ಪ್ರತಿ ಉಸಿರುಡ್ಲ ಪರಮಾತ್ಮನ ಸ್ಮರಣೆ ಮಲ್ಪುನೆರ್ದವರ ಉಸಿರು ಸಫಲ ಆದುಪ್ಪುಂಡು ಪಂದು ಜಗತ್ತು ದಕ್ಲೆಗ್ ತೆರಿಯುಂದೆರ ನಂಬುದೆರ. ಅಂಚಾಂದು ನಿಕುಲ ಮಾತೆರ್ನಲ ಶ್ವಾಸ ಸಫಲತೆದ ಸ್ವರೂಪವಾದುಂಡು, ವ್ಯರ್ಥವಾದಿಜ್ಜಿ. ಪ್ರತಿಯೊಂಜಿ ಶ್ವಾಸೋಡ್ಲ ಸಫಲತೆದ ಅಧಿಕಾರ ಉಂಡು. ಬಾಪ್ತಾದ ಅಕುಲಂತೂ ಆರಂತೂ ಮಾತ ಜೋಕುಲೆಗ್ಲ ಸರ್ವ ಸಂಪತ್ತುನು ಸಮಾನವಾದ ಕೊರೊಂದುಲ್ಲೆರ್. ಮಾತೆಲ್ಲ ಕೊರೊಂದುಲ್ಲೆರ್. ಅಂಚನೆ ಸಮಾನಾದಲ ಕೊರೊಂದುಲ್ಲೆರ್. ಕೆಲವರೆಗೆ ಒಂಜೆತ್ತಾತ್, ಕೆಲವರೆಗೆ ಪತ್ತೆತ್ತಾತ್, ನನ ಕೆಲವರೆಗೆ ಅದು ನೂದೆತ್ತಾತ್ ಇಂಚ ಕೊರ್ತಿಚೇರು. ಕೊರ್ಪುನಂಚಿನ ಪರಮಾತ್ಮೆ ಒಂಜೊಂಜಿ ಬಾಲೆಗಳ ಸರ್ವ ಸಂಪತ್ತುನು ಬ್ರಾಹ್ಮಣರಾಯ ಬೊಕ್ಕ ಸಮಾನಾದ ಕೊರ್ತೆರು. ಆಂಡ ಸಂಪತ್ತುನು ಏತು ಸಂಗ್ರಹ ಮಲ್ಪೆರು ಅತ್ತಂಡ ಕಲೆ ಉಣುವೆರು ಪನ್ಪುನ ಪ್ರತಿಯೊರಿಯನ ಮಿತ್ತು ಅವಲಂಬಿತವಾದ ಉಂಡು. ಎಂಕುಲು ಇಡೀ ದಿನೊಟ್ಟು ಏತೇತು ಸಂಗ್ರಹ ಮಲ್ಪ ಬೊಕ್ಕ ಕಲೆ ಉಣುವ ಪನ್ಪುನೇನು ಪ್ರತಿಯೊರ್ಲ ಪರಿಶೀಲನೆ ಮಲ್ಪೋಡು. ಪರಿಶೀಲನೆ ಮಲ್ತೊಂದುಲ್ಲರ. ಇದು ಒಂಜಿ ಜನ್ಮಗತ್ತು ಆಂಡ ಪ್ರತಿ ಜನ್ಮಗಳ ಆದುಪ್ಪುನೆರ್ದವರ ಪರಿಶೀಲನೆ ಮಲ್ಪುನ ಅವಶ್ಯಕ. ಮಸ್ತ್ ಜನ್ಮಗಾದ ಸಂಗ್ರಹ ಮಲ್ತು ದೀವಡ ಪುಂಡು ಜಮಾ ಮಲ್ಪುನ ವಿಧಿ ಗೊತ್ತುಂಡೆ. ಮಸ್ತ್ ಸಹಜವಾದುಂಡು. ಬಿಂದುನು ಮಾತ್ರ ದೀವೊಂದು ಪೋಡು. ಬಿಂದು ನೆನಪುಂಡೆ ಆಂಡ ಜಮಾ ಒಂದು ಪೋಪುಂಡು. ಇಂಚ ಭೌತಿಕವಾದಲ ಕೂಡ ಒಂಜೆತ್ತ ಎದುರುಡು ಸೊನ್ನೆನು ಪಾಡೊಂದು ಪೊಯ್ಲಕನೆ ಸಂಪತ್ತು ಜಾಸ್ತಿ ಆವೊಂದು ಪೋಪುಂಡತ್ತೆ. ಅವೇ ರೀತಿ ಆತ್ಮ ಬಿಂದು ಬಾಬಾ ಬಿಂದು ಬೊಕ್ಕ ಡ್ರಾಮೋಡು ಎಂಚಿನ ಆದು ಪೋಂಡೋ ಅವು ಕೂಡ ಫುಲ್ ಸ್ಟಾಪ್. ಪಂಡ ಬಿಂದು ಪ್ರತಿಯೊಂಜಿ ಸಂಪತ್ತನ್ನು ಬಿಂದು ರೂಪೋಡು ನೆನಪು ಮಲ್ತೊಂಡರಡ ಜಮಾ ಆವೊಂದು ಪೋಪುಂಡು. ಅನುಭವ ಉಂಡತ್ತೆ. ಬಿಂದು ಪಾಡ್ಯರು ಬಿಂದು ಪಾಡ್ಯರು ಅಂಚನೆ ವ್ಯರ್ಥೊರ್ದು ಜಮಾ ಮಲ್ತೊಂದು ಪಾಯರು ಬಿಂದುನು ಪಾಡ್ಯರ ಪರಪುಂಡೆ. ಮಸ್ತ್ ಸರಿ ಬಿಂದು ಪಾಡ್ಯರ ಪ್ರಯತ್ನ ಮಲ್ಪರ ಆಂಡ ಬಿಂದುನ ಬದಲು ಮಲ್ಲ ರೇಖೆಯಾದ ಬುಡುಪುಂಡು. ಬಿಂದುನ ಬದಲು ಪ್ರಶ್ನಾರ್ಥಕ ಚಿಹ್ನೆ ಆದ ಬುಡ್ಪುಂಡು. ಆಶ್ಚರ್ಯದ ರೇಖೆಯಾದ ಬುಡ್ಪುಂಡು. ಐನೆರ್ದವರ ಜಮಾದ ಖಾತೆಯನ್ನು ಜಾಸ್ತಿ ಮಲ್ಪುನ ವಿಧಾನ ಬಿಂದು ಪಾಡ್ನವು. ಬೊಕ್ಕ ಐನು ಕಳೆವುನ ಮಾರ್ಗ ಪಂಡ ಉದ್ದ ರೇಖೆಯ ಪಾಡ್ನವು, ಪ್ರಶ್ನಾರ್ಥಕ ಚಿಹ್ನೆಯನ್ನು ಪಾಡ್ನವು, ಆಶ್ಚರ್ಯದ ಪ್ರಮಾಣವನ್ನು ಪಾಡ್ನವು. ಓವು ಸಹಜವಾದುಂಡು ಬಿಂದು ಪಾಡ್ನವು ತಾನೆ. ಐನೆರ್ದವರ ವಿಧಾನಲ ಮಸ್ತು ಸುಲಭ ಸಮಾನ ರುಪ್ಪುನವು ಬೊಕ್ಕ ಬಾಬನ್ ನೆನಪು ಮಲ್ಪುನವು ಅಂಚನೆ ವ್ಯರ್ಥಗು ಬಿಂದು ಪಾಡ್ನವು. ಬಾಪ್ತಾದ ಈ ಪಿರವುಡ್ಲ ದುಂಬುಲ ಪಂತೆರ್ ಅಮೃತ ವೇಳೆಡ್ ಪ್ರತಿದಿನ ಮೂಜಿ ಬಿಂದುದ ಸ್ಮೃತಿತ ತಿಲಕನ್ ಜಾಸ್ತಿ ಮಲ್ತೊಂಡರ್ಡ ಅತ್ತುಂಡ ಪಾಡೊಂಡರ್ಡ ಒಂಜಿ ಸಂಪತ್ತು ಕೂಡ ವ್ಯರ್ಥ ಆದುಪ್ಪುಜಿ. ಮಾತ ಸಮಯಡ್ಲ ಪ್ರತಿಯೊಂಜಿ ಸಂಪತ್ತು ಜಮಾ ಆವೊಂದು ಪೋಪುಂಡು. ಬಾಪ್ತಾದ ಮಾತ ಜೋಕುಲ್ನ ಪ್ರತಿಯೊಂಜಿ ಸಂಪತ್ತುದ ಸಂಗ್ರಹದ ಚಾರ್ಟ್ ನ್ ತೂಪೆರ್. ಐಟ್ ಎಂಚಿನ ತೂಪೆರ್ ಇತ್ತೆಲ ಜಮದ ಖಾತೆ ಏತ್ ಉಪ್ಪೊಡೋ ಆತ್ ಇಜ್ಜಿ. ಸಮಯ, ಸಂಕಲ್ಪ, ಪಾತೆರ ಸಹ ವ್ಯರ್ಥ ಆದುಪ್ಪುಂಡು. ನಡತೊಂದು ನಡತೊಂದು ಕೆಲವೊಂದು ಸರಿ ಸಮಯದ ಮಹತ್ವ ಇಮರ್ಜಿ ರೂಪೊಡು ಕಡಿಮೆ ಆವೊಂದುಂಡು. ಸಮಯದ ಪ್ರಾಮುಖ್ಯತೆನ್ ಏಪಾಂಡಲ ನೆನಪು ದೀವೊಂಡರ್ಡ ನಿಕುಲು ಸಮಯನ್ ನಲ್ಲ ಹೆಚ್ಚಿಗೆ ಯಶಸ್ವಿಯಾವೊಲಿ. ಇಡೀ ದಿನ ಸಾಧಾರಣ ರೂಪೊಡು ಸಮಯ ಕಳೆದು ಪೋಪುಂಡು ತಪ್ಪಾದ್ ಅತ್ತ್ ಸಾಧಾರಣವಾದ್ ಕಳೆದು ಪೋಪುಂಡು. ಅವ್ವೇ ರೀತಿ ಸಂಕಲ್ಪ ಕೂಡ ಹಾಳತ್ತ್ ಆಂಡ ವ್ಯರ್ಥ ಸಂಕಲ್ಪಲು ಉಪ್ಪುಂಡು. ಒಂಜಿ ಗಂಟೆದ ಚೆಕ್ಕಿಂಗ್ ಮಲ್ಪುಲೆ ಒಂಜಿ ಗಂಟೆಡ್ ಸಮಯ ಅತ್ತಂಡ ಸಂಕಲ್ಪ ಏತ್ ಸಾಧಾರಣವಾದ್ ಕಳೆದು ಪೋಪುಂಡು. ಜಮಾ ಆಪುಜಿ. ಅಪಗ ಬಾಪ್ತಾದ ಕೂಡ ಸೂಚನೆನ್ ಕೊರ್ಪೆರ್. ಐನೆರ್ದವರ ಬಾಪ್ತಾದ ಅಕಲೆಗ್ಲ ಕೂಡ ಜೋಕುಲು ಮಸ್ತ್ ಸಾಂತ್ವನ ಪನ್ಪೆರ್. ಇಂಚ ಒಂತೆ ಸಂಕಲ್ಪ ಉಂಡು ಆತೆ ಬೇತೆ ಎಂಚಿನಲ ಇಜ್ಜಿ. ಸಂಕಲ್ಪಡ್ ಮಾತ್ರ ಈ ರೀತಿ ಉಂಡು ಸಂಪೂರ್ಣ ಆದ್ ಬುಡ್ಪುಂಡು. ಸರಿಯಾದ್ ಬುಡ್ಪೆ. ಇತ್ತೆನೆ ಅಂತ್ಯ ಅಂತೂ ಬೈದಿಜತ್ತ. ನಲ್ಲ ಒಂತೆ ಸಮಯ ಉಪ್ಪುಂಡತ್ತೆ. ಸಮಯ ಬನ್ನಗ ಸಂಪೂರ್ಣ ಆದ್ ಬುಡ್ಪೆ ಆಂಡ ದೀರ್ಘಾವಧಿದ ಜಮದ ಅವಶ್ಯಕತೆ ಉಂಡು ಪಂದ್ ಬಾಪ್ತಾದ ಪದೇ ಪದೇ ಪನೊಂದುಲ್ಲೆರ್. ಜಮಾದ ಖಾತೆನ್ ಅಂತ್ಯಡ್ ಸಂಪನ್ನ ಮಲ್ಪುವೆ ಸಮಯ ಬನ್ನಗ ಸಂಪೂರ್ಣ ಆಪೆ ಪಂದ್ ಪನ್ಪುನ ಅಂಚ ಇಜ್ಜಿ. ದೀರ್ಘಾವಧಿದ ಜಮದ ದೀರ್ಘಕಾಲ ಮುಟ್ಟಲ ಉಪಯೋಗಗ್ ಬರ್ಪುಂಡು. ಆಸ್ತಿನ್ ದೆತೊನ್ನಗ ಎಂಕುಲು ಲಕ್ಷ್ಮೀನಾರಾಯಣರಾಪ ಪಂದ್ ಮಾತೆರ್ಲ ಪನ್ಪೆರ್. ತ್ರೇತಾಯುಗಿ ಆಪರ ಪನ್ನಗ ಏರ್ಲ ಕೈ ದೆರ್ಪುಜೆರ್. ಅಂಚನೆ ಲಕ್ಷ್ಮೀನಾರಾಯಣರಾಪ ಪಂದ್ ಮಾತೆರ್ಲ ಕೈ ದೆರ್ಪುವರು ದೀರ್ಘಕಾಲದ ಜಮಾ ಇತ್ತ್ಂಡ ಮಾತ್ರ ಪೂರ್ತಿ ಆಸ್ತಿ ತಿಕ್ಕುಂಡು. ಒಂಜಿ ವೇಳೆ ಒಂತೆನೆ ಜಮಾ ಆದಿತ್ತ್ಂಡ ಪೂರ್ತಿ ಆಸ್ತಿ ಎಂಚ ತಿಕ್ಕುಂಡು. ಮಾತ ಸಂಪತ್ತುನು ಏತ್ ಜಮಾ ಆಪುಂಡೋ ಆತೆನ್ ಕೂಡಲೇ ಜಮಾ ಮಲ್ತೊನ್ಲೆ. ಆಪುಂಡು ಆಪುಂಡು ಪಂದ್ ಪನೊರ್ಚಿ ಮಲ್ಪೊಡು ಇಂದು ದೃಢತೆಯಾದುಂಡು. ಅಮೃತ ವೇಳೆಡ್ ಎಡ್ಡೆ ಸ್ಥಿತಿಟ್ ಕುಲ್ಲೊನ್ನಗ ಮನಸ್ಸುಡೇ ಮಸ್ತ್ ವಚನಲು ಕೊರ್ಪುಂಡು. ಇಂದೆನ್ ಮಲ್ಪುವೆ ಇಂಚ ಮಲ್ಪುವೆ ಅದ್ಭುತನ್ ಮಲ್ತ್ ತೋಜಿಪಾವೆ ಇಂದು ಅಂತು ಎಡ್ಡೆ ಪಾತೆರ ಆದುಂಡು. ಶ್ರೇಷ್ಠ ಸಂಕಲ್ಪನ್ ಮಲ್ಪುಲೆ ಮಲ್ಪುವರು ಆಂಡ ಈ ಮಾತ ಪಾತೆರನ್ ಕರ್ಮಡ್ ಕನ್ಲೆ ಪಂದ್ ಬಾಪ್ತಾದ ಪನ್ಪೆರ್. ವಚನನ್ ಮಾತ್ರ ಕೊರೊರ್ಚಿ ಆಂಡ ಅವು ಮಾತೆನ್ಲ ಮನ ವಚನ ಕರ್ಮದ ರೂಪೊಗು ಕನಲೆ. ಜೋಕುಲು ಮಸ್ತ್ ಎಡ್ಡೆ ಎಡ್ಡೆ ಸಂಕಲ್ಪನ್ ಮಲ್ಪುವೆರ್ ಬಾಪ್ತಾದ ಸಮಯಡ್ ಮಸ್ತ್ ಸಾಹಸಗ್ ಮಸ್ತ್ ಸಂತೋಷ ಮಲ್ಪುವೆರ್. ಇಂಚ ಮಲ್ಪುವೆ ಇಂಚ ಮಲ್ಪುವೆ ಪನ್ಪುನ ಸಾಹಸ ಮಸ್ತ್ ಎಡ್ಡೆ ಉಂಡು. ಈ ಸಾಹಸಗ್ ಬಾಪ್ತಾದ ಖುಷಿ ಆಪೆರ್. ಆಂಡ ಅವು ಕೆಲವೊಂದು ಸರಿ ಮಾತ್ರ ಕರ್ಮಡ್ ಬರ್ಪುಂಡು. ವಚನ ಕೊರ್ಪುನವು ಮಸ್ತ್ ಸಹಜ ಆಂಡ ಇನ್ ಕರ್ಮಡ್ ಕನಪುನವು ಪಂಡ ವಚನನು ನಿಭಾವಣೆ ಮಲ್ತಿಲೆಕ. ಮಸ್ತ್ ಜನತ ಪಾತೆರ ಮಸ್ತ್ ಜನಕುಲು ಪಾತೆರ ಕೊರ್ಪೆರ್ ಆಂಡ ನಿಭಾವಣೆ ಮಲ್ಪುನೆಟ್ ನಂಬರ್ ವಾರ್ ಆಪೆರ್. ಅಂಚಂದ್ ಸಂಕಲ್ಪ ಕರ್ಮನ್ ಪ್ಲಾನ್ ಬೊಕ ಪ್ರಾಕ್ಟಿಕಲ್ ರಡ್ಡೆಟ್ಲ ಸಮಾನ ರೂಪಡ್ ಕನ್ಲೆ ಕನವಲಿ ಅತ್ತೆ. ಉದ್ಯಮಿಲು ಬೈದೆರ್ ಉದ್ಯಮಿಲೆಗ್ ಬಿಸಿನೆಸ್ ಮಲ್ಪುನವು ಬರ್ಪುಂಡತ್ತೆ. ಜಮಾ ಮಲ್ಪುನವು ಗೊತ್ತುಂಡತ್ತೆ. ಇಂಜಿನಿಯರ್ ಬೊಕ ವಿಜ್ಞಾನಿಲು ಕೂಡ ಪ್ರಾಕ್ಟಿಕಲ್ ಆದ್ ಕೆಲಸ ಮಲ್ಪುವೆರ್. ಬೊಕ ಏರ್ ರೂರಲ್ ಪಂಡ ಗ್ರಾಮೀಣ ಪ್ರದೇಶಡುಲ್ಲೆರ್ ಆದುಲ್ಲೆರ್ ಬಾಪ್ತಾದ ಅಕಲೆಗ್ ರೂರಲ್ ಪನ್ಪೆರ್. ದಾಯೆ ಪಂಡ ಮೊಕುಲು ಸೇವೆನ್ ಮಲ್ಪಂದೆತ್ತುಂಡ ಏರ್ ಜ್ಞಾನ ಕೊರ್ರೆ ಆವೊಂದಿಜ್ಜಾಂಡ್. ಐನೆರ್ದವರ ಬೈದುಪ್ಪುನ ಮೂಜಿ ವಿಂಗ್ಸ್ ದಕುಲು ಕಾರ್ಯ ಮಲ್ಪುನಕುಲು ಆದುಲ್ಲೆರ್ ಪನ್ಪುನ ಪನ್ಪೆರ್. ಪನ್ಪುನವು ಮಾತ್ರ ಅತ್ತ್ ಕಾರ್ಯರೂಪೊಗು ತರಪುನ ಕನಪುನಕುಲು ಆದುಲ್ಲೆರ್. ಅಂಚಂದ್ ಮಾತ ವಚನನ್ ಕಾರ್ಯರೂಪೊಡು ನಿಭಾವ ಮಲ್ಪುನ ಆತ್ಮ ಆದುಲ್ಲರತೆ. ಅತ್ತಂಡ ವಚನ ಕೊರ್ಪುನಕುಲು ಮಾತ್ರ ಆದುಲ್ಲರೆ. ಪಾತೆರ ಕೊರ್ಪುನ ಸಮಯಡ್ ಸಾಹಸ ತೋಜ್ಪಲೆ ಬಾಪ್ತಾದನ ಖುಷಿ ಪಡಿಸಲೆ. ಬಾಪ್ತಾದ ಆರ್ನ ಕೈತಲ್ ಪ್ರತಿ ಬಾಲ್ಯದ ವಚನದ ಫೈಲ್ ಉಂಡು. ಅಲ್ಪ ವಚನದ ಫೈಲ್ ದಿಯರೆಗ್ ಅಲ್ಮಾರಿ ಅತ್ತಂಡ ಜಾಗ ಅಂತೂ ಬೋಡೊಂದಿಜ್ಜಿ. ಕೆಲವೊಂದು ಸರಿ ಬಾಪ್ತಾದ ತಮ್ಮ ಅಲೌಕಿಕ ಟಿವಿನ ಆಕಸ್ಮಿಕವಾದ್ ದೆಪ್ಪೆರ್. ಏಪಾಂಡಲ ದೆತ್ತುದುಪ್ಪುಜೆರ್. ಆಕಸ್ಮಿಕವಾದ್ ದೆಪ್ಪುನಗ ಮಾತಲ ಕೇನುಂಡು. ಪರಸ್ಪರ ಪಾತೆರೊಂದುಪ್ಪುನವು ಕೇನುಂಡು. ಐನೆರ್ದವರ ಬಾಪ್ತಾದ ಪನ್ಪೆರ್ ವ್ಯರ್ಥನ್ ಜಮಾದ ಖಾತೆಡ್ ಜಮಾ ಮಲ್ಪುಲೆ. ಬ್ರಾಹ್ಮಣ ಪಂಡ ಅಲೌಕಿಕರು ಬ್ರಾಹ್ಮಣ ಜೀವನದ ಮಹತ್ವ ಮಸ್ತ್ ಮಲ್ಲಾದುಂಡು. ಮಸ್ತ್ ಮಲ್ಲ ಪ್ರಾಪ್ತಿಲು ಉಂಡು. ಮಸ್ತ್ ಮಲ್ಲ ಸ್ವಮಾನ ಉಂಡು. ಮಸ್ತ್ ಬೊಕ್ಕ ಸಂಗಮದ ಸಮಯಡ್ ಬಾಬಾ ಆ ಬಾಬನಕುಲು ಆಪುನವರ್ದವರ ಇಂದು ಮಲ್ಲೆರ್ದಲ ಮಲ್ಲ ಕೋಟಿದಾತ್ ಭಾಗ್ಯವಾದುಂಡು. ಐನೆರ್ದವರ ಪ್ರತಿ ಸಂಪತ್ತುದ ಮಹತ್ವ ಉಂಡು ಪಂದ್ ಬಾಪ್ತಾದ ಪನ್ಪೆರ್. ಮಾತೆರೆಗ್ಲ ಭಾಷಣ ಸಂಗಮಯುಗತ ಏತೊಂಜಿ ಮಹಿಮೆನ್ ಪನ್ಪೆರ್. ಏರಾಂಡಲ ನಿಕಲೆಗ್ ಸಂಗಮಯುಗತ ಮಹಿಮೆದ ಬಗ್ಗೆ ಟಾಪಿಕ್ ಕೊರಿಯರ್ಡ ಏತ್ ಸಮಯ ಪಾತೆರುವರು. ಒಂಜಿ ಗಂಟೆ ಪಾತೆರ ಸಾಧ್ಯನೆ. ಟೀಚರ್ಸ್ ಪನ್ಲೆ ಏರೆಗ್ ಸಾಧ್ಯ ಆದುಪ್ಪುಂಡು ಅಕುಲು ಕೈ ದೆರ್ಪುಲೆ. ಎಂಚ ಬೇತೆಕ್ಲೆಗ್ ಮಹತ್ವನ್ ತೆರಿಪಾವೆರೋ ಮಹತ್ವನಂತೂ ಮಸ್ತ್ ಎಡ್ಡೆ ತೆರಿಯೊಂದರ್. ಮಹತ್ವ ಗೊತ್ತುಜ್ಜಿ ಪಂದ್ ಬಾಪ್ದಾದ ಪನ್ಪುಜೆರ್. ಗೊತ್ತುಪ್ಪುನೆರ್ದಾವರನೇ ಪನ್ಪರ್ ಮಾತ್ರ ಗೊತ್ತುಂಡೋ ಅತ್ ಮರ್ಜಿ ಆಪುಂಡು. ಸ್ಮೃತಿ ಮರ್ಜಿ ರೂಪೊಡು ಉಪ್ಪುಂಡು. ಅವು ಕೆಲವೊಂದು ಸರಿ ಕಡಿಮೆ ಆಪುಂಡು, ಕೆಲವೊಂದು ಸರಿ ಜಾಸ್ತಿ ಆಪುಂಡು. ಐನೆರ್ದವರ ತಮ್ಮ ಈಶ್ವರ್ಯ ನಶೆನ್ ಇಮರ್ಜಿ ಮಲ್ತೊನ್ಲೆ. ಹಾ, ಯಾನಂತೂ ಆದ್ ಬುಡಿಯೆ ಅತ್ತ್, ಪ್ರಾಕ್ಟಿಕಲ್ ಆದುಲ್ಲೆ. ಇಂದು ಇಮರ್ಜಿ ರೂಪೊಡುಪ್ಪಡ್. ನಿಶ್ಚಯ ಉಂಡು ಆಂಡ ನಿಶ್ಚಯದ ಚಿಹ್ನೆಯಾದುಂಡು ಆತ್ಮಿಕ ನಶೆ. ಆಯಿನೆಡ್ದಾವರ ಸದಾ ನಶೆ ಉಪ್ಪಡ್. ಆತ್ಮಿಕ ನಶೆ ಯಾನ್ ಏರ್? ಈ ನಶೆ ಇಮರ್ಜಿ ರೂಪೊಡುಪ್ಪುನಗ ಮಾತ್ರ ಪ್ರತಿ ಸೆಕೆಂಡ್ ಜಮಾ ಆವೊಂದು ಪೋಪುಂಡು. ಇನಿ ಬಾಪ್ದಾದ ದೆತೀಪುನಂಚಿನ ಖಾತೆನ್ ತೂಪೆರ್. ಅಂಚಂದ್ ಸಮಯದ ಪರಿವರ್ತನೆ ಆಕಸ್ಮಿಕವಾದ್ ಆಪುನ ಬಗ್ಗೆ ವಿಶೇಷವಾದ ಮಾತೆರ್ನಲ ಗಮನ ಸೆಳೆಯುಂಡು. ಪರಿವರ್ತನೆದ ಬಗ್ಗೆ ತೆರಿಪಾವೊಂದೇ ಉಪ್ಪೆರ್. ಇಂಚ ಯೋಚನೆ ಮಲ್ಪೊಚ್ಚಿ ಸಮಯ ಸರಿ ಮಲ್ತ್ ಬುಡ್ಪುಂಡು ಅತ್ತಂಡ ಸಮಯಗ್ ಸರಿಯಾದ ಆದ್ ಬುಡ್ಪೆ. ಇಂಚ ಏರ್ ಏರ್ಲ ಸಮಯದ ಆಧಾರನು ದೆತೊನುವೆರೋ ಅಕಲ್ನ ಟೀಚರ್ ಏರ್? ಸಮಯನೇ. ಅತ್ತಂಡ ಸ್ವಯಂ ಪರಮಾತ್ಮನೇ ಪರಮಾತ್ಮರ್ದ್ ಸಂಪನ್ನ ಆವಂದೆ ಸಮಯ ಸಂಪನ್ನ ಮಲ್ಪುಂಡು ಪಂಡ ಇಂದೆಕ್ ಎಂಚಿನ ಪನ್ಪೆರ್? ಸಮಯ ತಮ್ಮ ಮಾಸ್ಟರ್ ಆದುಂಡೋ ಅತ್ ಪರಮಾತ್ಮ ಶಿಕ್ಷಕ ಆದುಲ್ಲೆರೆ? ಅಂಚಂದ್ ಡ್ರಾಮದ ಅನುಸಾರ ಒಂಜಿ ವೇಳೆ ಸಮಯ ನಿಕಲೆಗ್ ಪಾಠ ಕಲ್ಪಂಡ ಅತ್ತಂಡ ಸಮಯ ಆಧಾರದ ಮಿತ್ತ್ ಪರಿವರ್ತನೆ ಆಂಡ ಪ್ರಾರಬ್ಧ ಕೂಡ ಸಮಯದ ಅನುಸಾರವಾದೇ ತಿಕ್ಕುಂಡು. ದಯಪಂಡ ಸಮಯ ತಮ್ಮ ಟೀಚರ್ ಆದುಂಡು ಪಂಡ್ದ್ ಬಾಬಾ ಪನ್ಪೆರ್. ಸಮಯ ತಮ್ಮ ಸಾದಿನ ಕಾತೊಂದುಂಡು. ನಿಕುಲು ಸಮಯಗಾದ್ ಕಾಪೊಡ್ಚಿ, ಅವು ರಚನೆಯಾದುಂಡು. ನಿಕುಲು ಮಾಸ್ಟರ್ ರಚಯಿತ ಆದುಲ್ಲರ್. ಆಯಿನೆಡ್ದಾವರ ರಚನೆ ರಚನೆ ಮಲ್ಪುನರೆನ್ ರಚನೆ ಕಾಪುಂಡು. ನಿಕುಲು ಮಾಸ್ಟರ್ ರಚಯಿತ ಸಮಯಗಾದ್ ಕಾಪೊಡ್ಚಿ. ಬೊಕ್ಕ ಕಠಿಣವಾಯಿನವು ಎಂಚಿನ ಉಂಡು? ಸಹಜವಾಯಿನವು ಸ್ವಯಂ ನಿಕುಲೇ ಕಠಿಣ ಮಲ್ತೊನುವರು. ಕಠಿಣವಾದಿಚ್ಚಿ ಕಠಿಣ ಮಲ್ತೊನುವರು. ಭಾರವಾದುಪ್ಪುನೆ ಮಾತ ಬಾಬಾಗ್ ಕೊರ್ದು ಬುಡ್ಲೆ ಪಂದ್ ಬಾಬಾ ಪನ್ಪೆರ್. ಆಯಿನೆಡ್ದಾವರ ಕೊರ್ರೆ ಬರ್ಪುಜತ್ತೆ ಬರ್ಪುಜೆ. ಭಾರನು ಅತ್ತಂಡ ದುನ್ನನು ಕೂಡ ದೆರ್ತೊಂದು ಪೋಪರ. ಆಯಿರ್ದ್ ಬೊಕ್ಕ ಸುಸ್ತಾದುಪ್ಪರ್. ಆಯಿರ್ದ್ ಬೊಕ್ಕ ಬಾಬಾಗ್ ದೂರುನು ಕೂಡ ಕೊರ್ಪರ್. ಎಂಚಿನ ಮಲ್ಪುನಿ, ಎಂಚ ಮಲ್ಪುನಿ, ದುನ್ನನು ನಿಕುಲು ದಾಯೆಗ್ ದೆರ್ತೊಂದರ್? ಬಾಬಾ ಆಫರ್ ಕೊರೊಂದುಲ್ಲೆರ್, ತಮ್ಮ ಮಾತ ದುನ್ನೊಲ್ಲ ಭೋಜನ್ಲ ಬಾಬಾಗ್ ಒಪ್ಪಿಸದ ಬುಡ್ಲೆ. ಅಜ್ಪತ್ ಮೂಜಿ ಜನ್ಮೊರ್ದು ಭಾರ ಅತ್ತಂಡ ದುನ್ನೋನು ದೆರ್ತೊಂದುಪ್ಪುನವು ಅಭ್ಯಾಸ ಆದ್ ಬುಡ್ತುಂಡತ್ತೆ. ಅಭ್ಯಾಸದ ವಶ ಆತ್ ಬೇಗ ಬುಡ್ಪುಜಿ. ಆಯಿನೆಡ್ದಾವರ ಪರಿಶ್ರಮ ಮಲ್ಪೊಡಾಪುಂಡು. ಕೆಲವೊಂದು ಸರಿ ಸಹಜ, ಕೆಲವೊಂದು ಸರಿ ಕಠಿಣ ಪರಿಶ್ರಮ. ಒವ್ವೇ ಕಾರ್ಯ ಕೆಲವೊಂದು ಸರಿ ಸಹಜ ಆದುಪ್ಪುಂಡು ಅತ್ತಂಡ ಕೆಲವೊಂದು ಸರಿ ಕಠಿಣವಾದುಪ್ಪುಂಡು. ಕೆಲವೊಂದು ಸರಿ ಸಹಜ, ಕೆಲವೊಂದು ಸರಿ ಕಠಿಣ ಆಪುಂಡು. ಒವ್ವಾಂಡಲ ಕಾರಣ ಉಪ್ಪಡತ್ತೆ, ಕಾರಣವಾದುಂಡು ಅಭ್ಯಾಸದ ವಶ. ಇಂಚ ಜೋಕುಲು ಕಷ್ಟ ಮಲ್ಪುನವು ಬಾಬಾಗ್ ಮಲ್ಲ ಆದ್ ತೋಜುಂಡು. ಬಾಬಾಗ್ ಇಷ್ಟ ಆದುಪ್ಪುಜಿ. ಮಾಸ್ಟರ್ ಸರ್ವಶಕ್ತಿವಾನ್ ಅಂಚೆನೇ ಪರಿಶ್ರಮ ಮಲ್ಪೆರುಂದಿತ್ತಂಡ ಅಕ್ಲೆಗ್ ಅಕುಲು ದಾದಂದ್ ಟೈಟಲ್ ಕೊರ್ಪೆರ್? ಶ್ರಮಯೋಗಿ ಅತ್ತಂಡ ಸಹಜ ಯೋಗಿ. ಅತ್ತಂಡ ಈ ಎಂಕುಲು ಸಹಜ ಯೋಗಿಲತ್ ಪಂದ್ ತಮ್ಮ ಟೈಟಲ್ ಬದಲಾವಣೆ ಮಲ್ತೊನ್ಲೆ. ಕೆಲವೊಂದು ಸರಿ ಸಹಜ ಯೋಗಿ, ಕೆಲವೊಂದು ಸರಿ ಹಠಯೋಗಿ ಆದುಲ್ಲರ. ಬೊಕ್ಕ ಯೋಗ ಪಂಡ ಎಂಚಿನ? ನೆನಪು ಮಲ್ಪುನವು ಆತೆ ತಾನೆ. ಅಂಚನೆ ಶಕ್ತಿಶಾಲಿ ಯೋಗದ ಎದುರುಡು ಒವ್ರು ಪರಿಶ್ರಮ ಆದುಪ್ಪುನನೇ ಇಜ್ಜಿ. ಯೋಗ ಕಿಚ್ಚು ಬೆ ಸೂತ ಕಿಡಿಯಾದುಂಡು. ಅಗ್ನಿ ಎಂಚಿನ ಕಠಿಣ ವಸ್ತುನ್ ಪರಿವರ್ತನೆ ಮಲ್ಪುಂಡು. ಲೋಹಲ ಕೂಡ ಮೋಲ್ಡ್ ಆಪುಂಡು. ಈ ಯೋಗದ ಅಗ್ನಿ ಕಷ್ಟನ್ ಸಹಜ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಕೆಲವು ಜೋಕುಲು ಮಸ್ತ್ ಎಡ್ಡೆ ತೆರಿಪಾವೆರ್. ಬಾಬಾ ಎಂಚಿನ ಮಲ್ಪುನವು? ವಾಯುಮಂಡಲ ಅಂಚೆತ್ತುಂಡು, ಜೊತೆಗಾರರು ಇಂಚೆತ್ತೆರ್, ಹಂಸ ಅಂಚೆನೆ ಬಕ ಪಕ್ಷಿಲ ಲೆಕ್ಕ ಇತ್ತೆರ್. ಎಂಚಿನ ಮಲ್ಪುನಿ? ಪಿರವುದ ಲೆಕ್ಕಾಚಾರ ಇತ್ತುಂಡು. ಇಂಚ ಎಡ್ಡೆಡ್ಡೆ ಪಾತೆರೊನು ಪನ್ಪೆರ್. ಬಾಬಾ ಕೇನ್ವೆರ್, ನಿಕುಲು ಬ್ರಾಹ್ಮಣರು ವಾ ಜವಾಬ್ದಾರಿನ್ ದೆತೊಂದರ್? ಜವಾಬ್ದಾರಿನಂತೂ ದೆತೊಂದರ್, ವಿಶ್ವ ಪರಿವರ್ತನೆ ಮಲ್ಪುವೆ. ಅಂಚಂದ್ ವಿಶ್ವನೇ ಪರಿವರ್ತನೆ ಮಲ್ಪುನಕುಲು ತಮ್ಮ ಕಷ್ಟನ್ ಪರಿಹಾರ ಮಲ್ಪೆರೆ ಸಾಧ್ಯ ಇಜ್ಜೆ. ಇನಿ ಎಂಚಿನ ಮಲ್ಪೊಡು? ಜಮದ ಖಾತೆನ್ ಜಾಸ್ತಿ ಮಲ್ತೊನ್ಲೆ. ಸಹಜ ಯೋಗಿಲು ಸಹಜ ಯೋಗದ ಅನುಭವ ಮಲ್ತೊಂದುಲ್ಲೆರ. ಕೆಲವೊಂದು ಸರಿ ಸಹಜ, ಕೆಲವೊಂದು ಸರಿ ಕಠಿಣ. ಇಂಚ ಆಂಡ ಮಜಾ ಆದುಪ್ಪುಜಿ. ಮೋಜಿಡ್ ಉಪ್ಪುನನೇ ಬ್ರಾಹ್ಮಣ ಜೀವನ. ಸಂಗಮೇಗ ಮೋಜಿದ ಯುಗವಾದುಂಡು. ದುನ್ನ ದೆರ್ಪುನಂಚಿನ ಯುಗ ಅತ್ತ್, ದುನ್ನ ಜಪುಡಾವುನ ಯುಗ. ತಮ್ಮ ಅದೃಷ್ಟದ ಚಿತ್ರನು ಜ್ಞಾನದ ಕನ್ನಡಿಡ್ ಸರಿಯಾದ್ ತೂಲೆ, ಪರಿಶೀಲನೆ ಮಲ್ತೊನ್ಲೆ. ಕನ್ನಡಿ ಅಂತೂ ಇದೆ ಉಂಡತ್ತೆ ಅತ್ ಇಜ್ಜ? ತುಂಡಾದ್ ಪೋತಿಜತ್ತೆ? ಮಾತೆರೆಗ್ಲ ಕನ್ನಡಿ ತಿಕ್ಕುದುಂಡು. ಮಾತೆರೆ ಕನ್ನಡಿ ತಿಕ್ಕುದುಂಡತ್ತೆ ಅತ್ ಕಳೆವೊಂದರ? ಪಾಂಡವೆರ್ ಸರಿಯಾದ್ ದೀವೊನ್ನೆಟ್ ಜಾನೆರ್ ತಾನೆ. ಕನ್ನಡಿ ಉಂಡೆ? ಕೈನಂತೂ ಎಡ್ಡೆ ದೆರ್ಪರ್. ಎಡ್ಡೆ ವಿಷಯ. ಅದೃಷ್ಟದ ಚಿತ್ರಣ ತೂಲೆ ಬೊಕ್ಕ ಸದಾ ತಮ್ಮ ಅದೃಷ್ಟದ ಚಿತ್ರಣ ತೂದು ವಾಹ್ ವಾಹ್ ಪನ್ಪುನ ಗೀತೆನ್ ಪನ್ಪೆರ್. ವಾಹ್ ಎನ್ನ ಅದೃಷ್ಟ, ವಾಹ್ ಎನ್ನ ಬಾಬಾ, ವಾಹ್ ಎನ್ನ ಪರಿವಾರ, ಪರಿವಾರ ಕೂಡ ವಾಹ್ ವಾಹ್ ಆದುಂಡು. ಅಂಚತ್ ಮೊಕುಲು ಇಂಬೆರಂತೂ ಮಸ್ತ್ ವಾಹ್ ಆದುಲ್ಲೆರ್, ಮೊಕುಲು ಒಂತೆ ಇಂಚಾದುಲ್ಲೆರ್ ಅತ್ತ್. ವಾಹ್ ಎನ್ನ ಪರಿವಾರ, ವಾಹ್ ಎನ್ನ ಭಾಗ್ಯ, ವಾಹ್ ಎನ್ನ ಬಾಬಾ, ಬ್ರಾಹ್ಮಣ ಜೀವನನೇ ವಾಹ್ ವಾಹ್. ಹಾಯ್ ಹಾಯ್ ಅತ್ತ್. ಶರೀರದ ವ್ಯಾಧಿಡ್ಲಾ ಹಾಯ್ ಹಾಯ್ ಪಂಡ್ರೆ ಬಲ್ಲಿ. ವಾಹ್ ಇಂದು ಎನ್ನ ಭಾರನು ಜಪುಡಾವೊಂದುಂಡು. ಒಂಜಿ ವೇಳೆ 10 ಮನೊರ್ದು 3 ಮನ, 3 4 ಮನ ತಮ್ಮ ಭಾರ ಜಪುಡಾಯೆರ್ಡ ಎಡ್ಡೆನೋ ಅತ್ತ್ ಹಾಯ್ ಹಾಯ್ ಪನ್ಪರೋ? ಎಂಚಿನ ಅನ್ಪರ್? ವಾಹ್ ಭಾರ ಜಪುಡಾವುಂಡು. ಹಾಯ್ ಎನ್ನ ಪಾತ್ರನೇ ಇಂಚ ಉಂಡು, ಹಾಯ್ ಎನನ ವಿಧಿ ಬುಡ್ಪುನನೇ ಇಜ್ಜಿ. ನಿಕುಲು ಬುಡ್ಪರೋ ಅತ್ತ್ ವ್ಯಾಧಿ ಬುಡ್ಪುಂಡೋ? ವಾಹ್ ವಾಹ್ ಪನೊಂದುಪ್ಪುಲೆ ಅಪಗ ವಾಹ್ ಪನ್ಪುನೆರ್ದ್ ವ್ಯಾಧಿ ಕೂಡ ಖುಷಿ ಆಪುಂಡು. ತೂಲೆ ಮುಲ್ಪಲ ಸಹ ಅಂಚೆನೆ ಆಪುಂಡು ಅತ್ತೆ. ಏರೆನಾಂಡಲ ಪುಗರುನಗ ವಾಹ್ ವಾಹ್ ಆಪುಂಡು. ಆಯ್ನೆರ್ದಾವರ ವ್ಯಾಧಿಗ್ಲ ಸಹ ವಾಹ್ ವಾಹ್ ಪನ್ಲೆ. ಹಾಯ್ ಇಂದು ಎನ್ನ ಕೈತಲೇ ದಾಯೆಗ್ ಬೈದುಂಡು, ಎನ್ನನೇ ಲೆಕ್ಕಾಚಾರ ಉಂಡು. ಪ್ರಾಪ್ತಿದ ಎದುರುಡು ಲೆಕ್ಕಾಚಾರ ಎಂಚಿನಲ ಅತ್ತ್. ಪ್ರಾಪ್ತಿನ ಅಂಚನೆ ಲೆಕ್ಕಾಚಾರನ್ ದುಂಬು ದೀವೊನ್ಲೆ ಅಪಗ ಎಂಚಿನ ಆಪುಂಡು? ಲೆಕ್ಕಾಚಾರ ಮಸ್ತ್ ಎಲ್ಯಾದ್ ತೋಜುಂಡು. ಆ ಪಂಡ ಬ್ರಾಹ್ಮಣ ಜೀವನೊಡು ಎಂಚಿನನೇ ಆವೊಡು ಸಕಾರಾತ್ಮಕ ರೂಪೊಡು ತೂಲೆ. ನಕಾರಾತ್ಮಕ ಅಂಚನೆ ಸಕಾರಾತ್ಮಕ ಎಂಚೆ ಪಂದ್ ಗೊತ್ತುಂಡತೆ. ನಕಾರಾತ್ಮಕ ಅಂಚನೆ ಸಕಾರಾತ್ಮಕದ ಬಗ್ಗೆ ಕೋರ್ಸ್ ಕೂಡ ಮಲ್ತೊಂದುಲ್ಲರತೆ. ಈ ಸಮಯಡ್ ನಿಕ್ಲೆಗ್ ನಿಕುಲೆ ಕೋರ್ಸ್ ಮಲ್ತೊನ್ಲೆ. ಅಪಗ ಕಷ್ಟ ಸಹಜವಾದ್ ಉಪ್ಪುಂಡು. ಕಷ್ಟ ಪನ್ಪುನ ಶಬ್ದ ಬ್ರಾಹ್ಮಣೆರ್ನ ಡಿಕ್ಷನರಿಡ್ ಉಪ್ಪೆರೆ ಬಲ್ಲಿ. ಎಡ್ಡೆ ವಿಷಯ. ಒವ್ವೆ ಲೆಕ್ಕಾಚಾರ ಇತ್ತುಂಡಲ ಆತ್ಮದೊಟ್ಟಿಗೆ, ಶರೀರದೊಟ್ಟಿಗೆ ಅಂಚನೆ ಪ್ರಕೃತಿದೊಟ್ಟಿಗೆ ಉಪ್ಪುಂಡು. ದಾಯೆ ಪಂಡ ಪ್ರಕೃತಿದ 5 ತತ್ವಲು ಮಸ್ತ್ ಸರಿ ಕಷ್ಟದ ಅನುಭವ ಮಲ್ಪುಂಡು. ಒವ್ವೆ ಲೆಕ್ಕಾಚಾರನು ಯೋಗ ಅಗ್ನಿಡ್ ಭಸ್ಮ ಮಲ್ತೊನ್ಲೆ. ಎಂಚಿನ ಮಲ್ಪೊಡು ಪಂದ್ ಅರ್ಥ ಆಂಡೆ. ಜಮದ ಖಾತೆನ್ ಜಾಸ್ತಿ ಮಲ್ತೊನ್ಲೆ. ಪಾತೆರೊಡ್ಲ ಸಾಧಾರಣ ಪದಕುಲು ಉಪ್ಪೆರೆ ಬಲ್ಲಿ. ಪಾತೆರೊಡ್ಲ ವಿವಿಧ ಭಾವ ಬೊಕ್ಕ ಭಾವನೆ ಉಪ್ಪುಂಡು. ಅಂಚನೆ ಪಾತೆರೊಡ್ದು ಭಾವ ಬೊಕ್ಕ ಭಾವನೆದ ಬಗ್ಗೆ ತೆರಿದು ಬುಡ್ಪುಂಡು. ಆಯ್ನೆರ್ದಾವರ ಸದಾ ಒವ್ವೆ ಪಾತೆರ್ನಾಂಡಲ ಐಟ್ ಏಪಾಂಡಲ ಆತ್ಮಿಕ ಭಾವ ಬೊಕ್ಕ ಶುಭ ಅಂಚನೆ ಶ್ರೇಷ್ಠ ಭಾವನೆ ಉಪ್ಪುಂಡು. ಪಾತೆರ ಅಂಚನೆ ಭಾವನೆ ಕೂಡ ಈರ್ಷೆ, ದ್ವೇಷ ಅಂಚನೆ ತಿರಸ್ಕಾರ ಇಂದು ಮಾಯದ ಭಾವನೆಯಾದುಂಡು. ಸದಾ ಶುಭ ಭಾವ ಅಂಚನೆ ಭಾವನೆ ಉಪ್ಪುಂಡು. ಇಂಚೊಂಡೆ ಪರಿಶೀಲನೆ ಮಲ್ತೊನ್ಲೆ. ಸಮಯದ ಸಂಪತ್ತು, ಪಾತೆರದ ಸಂಪತ್ತು, ಸಂಕಲ್ಪದ ಸಂಪತ್ತು, ಶಕ್ತಿದ ಸಂಪತ್ತು, ಜ್ಞಾನದ ಸಂಪತ್ತು, ಗುಣದ ಸಂಪತ್ತು, ಒಂಜೊಂಜಿ ಸಂಪತ್ತನ್ನು ಪರಿಶೀಲನೆ ಮಲ್ತೊನ್ಲೆ. ದೇಪಂಡ ಪ್ರತಿಯೊಂಜಿ ಸಂಪತ್ತುದ ಖಾತೆನ ಜಮಾ ಮಲ್ಪೊಡು. ಈ ಮಾತ ಸಂಪತ್ತುದ ಖಾತೆ ನಂಬುದು ಸಾರಿ ಜಿಂಜಿದು ಜತ್ತೊಂದು ಪೊಡು. ಫುಲ್ ಮಾರ್ಕ್ಸ್ ಪಂಡ ಪಾಸ್ ವಿತ್ ಆನರ್ ಆಪರು. ಇಂಚ ಯೋಚನೆ ಮಲ್ಪೊಚ್ಚಿ. ಒಂಜಿ ಸಂಪತ್ತು ಕಡಿಮೆ ಜಮಾ ಆಂಡ ಎಂಚಿನ ಆಪುಂಡು ಅಂಡ ಪಾಸ್ ವಿತ್ ಆನರ್ ಆಯರೆ ಮಾತ ಸಂಪತ್ತುದ ಖಾತೆಲ ಜಿಂಜುದು ಉಪ್ಪುಂಡು. ಒಂಜಿ ಸೆಕೆಂಡ್ ತಮ್ಮ ಸಂಕಲ್ಪನ ನಿಕಲೆಗ್ ಬೋಡಾಂಡ ಅಂಚನೆ ವಾಸ್ ವಿಷಯನ ಯೋಚನೆ ಮಲ್ಪೊಡು. ಅಂಚನೆ ಸಂಕಲ್ಪನ ನಡ ಮಲ್ಪುನಕುಲು ಕೈದೆರ್ಪುಲೆ. ಒಂಜಿ ಸೆಕೆಂಡ್ ಮನಸ್ಸನ್ನು ಹತೋಟಿಡು ದೀವೊನ್ಲೆ. ಇಂದೇನು ಒಂಜಿ ಸೆಕೆಂಡ್ ಮಲ್ಪೊಲಿ ಸಾಧ್ಯ ಅಂಡ ಕೈದೆರ್ಪುಲೆ. ಎಡ್ಡೆ ವಿಷಯ. ಈ ವಾಯುಮಂಡಲಡು ಮಧುಬನಟು ಕುಳ್ದಾರು. ಮಧುಬನದ ವಾಯುಮಂಡಲ ಶಕ್ತಿಶಾಲಿಯಾದುಂಡು. ಈ ವಾಯುಮಂಡಲಡು ಈ ಕ್ಷಣಟು ಮನಸ್ಸನ್ನು ನಿಯಂತ್ರಣ ಮಲ್ಪೆರೆ ಸಾಧ್ಯನೆ. ಒಂಜಿ ನಿಮಿಷಡಾವಡು 10 ಸೆಕೆಂಡ್ ಆವಡು ಮಲ್ಪೆರೆ ಸಾಧ್ಯನೆ. ಮನಸ್ಸುಗೆ ಆದೇಶ ಕೊರ್ಲೆ. ಆತ್ಮ ಪರಮಧಾಮ ನಿವಾಸಿಯಾದುಪ್ಪಡು ಯಾವು ತುಲೆ ಮನಸ್ಸು ಆದೇಶನು ಪಾಲನೆ ಮಲ್ಪುಂಡೆ ಅತ್ ಇಜ್ಜೆ. ಸರಿ. 4 ಕಡೆತ ಸರ್ವ ಸಂಪತ್ತುದ ಮಾಲೀಕ ಜೋಕುಲೆಗ್ ಸದಾ ಕಷ್ಟನು ಸೆಕೆಂಡ್ ಪರಿವರ್ತನೆ ಮಲ್ಪುನ ಸದಾ ಸಹಯೋಗಿ ಸದಾ ಸಂಕಲ್ಪ ಸಮಯ ಪಾತೆರ ಕರ್ಮನು ಶ್ರೇಷ್ಠ ಮಲ್ಪುನ ಅಂಚಿನಕ್ಲೆಗ್ ಸದಾ ಜಮದ ಖಾತೆನ ಜಾಸ್ತಿ ಮಲ್ಪುನಕ್ಲೆಗ್ ಸದಾ ಮನಸ್ಸದ ಮಾಲೀಕರಿಗೆ ಮನಸ್ಸು ಬುದ್ಧಿ ಸಂಸ್ಕಾರನು ಆದೇಶದ ಲೆಕ್ಕ ನಡಪವನಕ್ಲೆಗ್ ಇಂಚಿನ ಸ್ವರಾಜ್ಯ ಅಧಿಕಾರಿ ಜೋಕುಲೆಗ್ ದೇಶ ಉಪ್ಪಡು ಅತ್ತಂಡ ವಿದೇಶಡ್ ಉಪ್ಪಡು ಅಂಡ ಹೃದಯಡ್ದು ದೂರ ಉಪ್ಪಡು ಇಂಚಿನ 4 ಕಡೆತ ಜೋಕುಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಸೇವೆಗಾದ ಬೈದಿನ ಸೇವಾಧಾರಿಲೆಗ್ ವಿಶೇಷ ಯುಪಿದ ಸರದಿಯಾದುಂಡು. ಯುಪಿಯದು ಬೈದಿನ ಅಂಚಿನ ಸೇವಾದಾರರು ಕೈದೆರ್ಪುಲೆ. ತುಲೆ ಸೇವಾದಾರಲಿಗೆ ಏತು ಮಹತ್ವ ಉಂಡು. ಬ್ರಾಹ್ಮಣರ್ನ ಸೇವೆ ಮಲ್ಲ ಪುಣ್ಯವಾದುಂಡು ಪಂಡ್ದು ಪನ್ಪೆರು. ಭಕ್ತಿ ಮಾರ್ಗಡು 100 ಅತ್ತಂಡ 200 ಬ್ರಾಹ್ಮಣರ ಸೇವೆನು ಮಲ್ಪೆರು. ಅಂಚನೆ ಮಧುಬನೊಟು ಮಸ್ತ್ ಬ್ರಾಹ್ಮಣರ್ನ ಸೇವೆನು ಮಲ್ಪೆರು. ಬೊಕ್ಕ ಪ್ರತಿವರಿ ಬ್ರಾಹ್ಮಣರ್ನ ಆಶೀರ್ವಾದ ಸೇವಾಧಾರಲಿಗೆ ಸ್ವತಃವಾದ ತಿಕ್ಕುಂಡು. ಪನ್ಪುನ ಅವಶ್ಯಕತೆ ಇಜ್ಜಿ ಅಂಡ ಸಂಗ್ರಹ ಆದೇ ಬುಡ್ಪುಂಡು. ಒಂಜಿ ಆಶೀರ್ವಾದದ ಖಾತೆ ಸಂಗ್ರಹ ಆಪುಂಡು, ರಡ್ಡನೆಯಾದ್ ಸೇವೆದ ಪುಣ್ಯದ ಖಾತೆ ಸಂಗ್ರಹ, ಸಂಘ ಸಂಗ್ರಹ ಆಪುಂಡು, ಮೂಜನೆಯಾದ್ ಬ್ರಾಹ್ಮಣೆರ್ನ ಕೈತಲ್ದ ಸಂಬಂಧಡ್ ಬರ್ಪರ್ ಬೊಕ್ಕ ಬಾಪ್ದಾದನೊಟ್ಟಿಗೆ ಮಿಲನದ ಎಕ್ಸ್ಟ್ರಾ ಟರ್ನ್ ತಿಕ್ಕುಂಡು. ಆಯಿನೆಡ್ದಾವರ ಸೇವೆದ ಫಲ ಅಪರಿಮಿತವಾದುಂಡು. ಸೇವಾಧಾರಿ ಪಂಡ ಸಂಗ್ರಹ ಮಲ್ಪುನಾರ್ ಮಲ್ಪುನಕುಲು. ಆಯಿನೆಡ್ದಾವರ ಮಸ್ತ್ ಎಡ್ಡೆ ಸೇವೆನ್ ಮಲ್ಪರು. ಮನಪೂರ್ವಕವಾದ ಸೇವೆನ್ ಮಲ್ತುದಾರ್ ಬೊಕ್ಕ ಅವು ಬಳರಾಮನ ಕೈತಲ್ ಮುಟ್ಟುದು ಬುಡ್ತುಂಡು. ಯು.ಪಿ ದಕುಲು ಎಡ್ಡೆ ಉಲ್ಲರತ್ತೆ ಸೇವಾಧಾರಿಯಾದ್ ಬತ್ತಿನಕಲೆಗ್ ಮಾತ ಪ್ರತ್ಯಕ್ಷ ಫಲ ತಿಕ್ಕುಂಡು. ಭವಿಷ್ಯದಂತ ತಿಕ್ಕದೇ ತಿಕ್ಕುಂಡು, ವರ್ತಮಾನಡ್ಲ ಸಂಚಯವಾಪುಂಡು. ಡಬಲ್ ವಿದೇಶಿಯರು ಹೆಚ್ಚಿನ ಸಂಖ್ಯೆಡ್ ಬೈದೆರ್. ಡಬಲ್ ವಿದೇಶಿ ಕೈದೆರ್ಪುಲೆ ತೂಲೆ ಡಬಲ್ ವಿದೇಶಿಯರಿಗೆ ಮಸ್ತ್ ಚಾನ್ಸ್ ತಿಕ್ಕುದುಂಡು. ಪ್ರತಿಯೊಂಜಿ ಗ್ರೂಪ್ ಡ್ಲ ಡಬಲ್ ವಿದೇಶಿಯರು ಉಪ್ಪೆರ್. ಡಬಲ್ ವಿದೇಶಿಯರಿಗೆ ಪ್ರತಿಯೊಂಜಿ ಟರ್ನ್ ಡ್ಲ ಬರ್ಪುನ ಅವಕಾಶ ಉಂಡು. ಅಂಚಂದ್ ಇಂದು ಕಡಿಮೆ ಭಾಗ್ಯನೆ. ಮೊಕುಲು ತ್ಯಾಗ, ಮೊಕಲ್ನ ಸಾಹಸ ಬೊಕ್ಕ ಮೊಕಲ್ನ ಹೃದಯದ ಸತ್ಯತೆದ ಮಿತ್ತ್ ಬಾಪ್ದಾದ ಸದಾ ಸಂತೋಷವಾದುಲ್ಲೆರ್ ಪಂದ್ ನಿಕ್ಲೆಗ್ ಮಾತ ತೆರಿದುಂಡು. ನಿಕುಲು ಮಾತೆರ್ಲ ಎಂಚಿನ ಪನ್ಪರ್? ಹೃದಯ ಸತ್ಯವಾದಿತ್ತುಂಡ ಮನೋಕಾಮನೆಲು ಈಡೇರುಂಡು. ಅಂಚಂದ್ ಮೊಕುಲು ಶುಭ್ರವಾಯಿನ ಅಂಚನೆ ಸತ್ಯ ಹೃದಯದಕುಲಾದುಲ್ಲೆರ್. ಬೂರ್ಂಡಲ ಕೂಡ ಸತ್ಯನೇ ಪನ್ಪೆರ್, ಮರೆಮಾಚುಜೆರ್. ಅಂಚನೆ ಸತ್ಯನು ಪಂಡೆರಡ ಅರ್ಥ ಕ್ಷಮೆಯಾಪುಂಡು. ಅರ್ಧ ಕ್ಷಮೆಯಾಪುಂಡು. ಆಯಿನೆಡ್ದಾವರ ಬಾಪ್ದಾದ ಏಪಲ ಡಬಲ್ ವಿದೇಶಿಯರನ್ನು ಸ್ಮರಣೆ ಮಲ್ಪೆರ್. ಅಂಚನೆ ನೆನಪು ಪ್ರೀತಿನ ಕೊರ್ಪೆರ್. ಇಂದು ಅದ್ಭುತವಾದುಂಡು. ಬೊಕ್ಕ ಅದ್ಭುತನು ಮಲ್ತೊಂದು ಬಾಪ್ದಾದ ಆರ್ನ ಅಕಲ್ನ ಜೊತೆಕ್ ತಮ್ಮ ಇಲ್ಲನ್ ಮುಟ್ಟುದು ಬುಡ್ಪೆರ್. ಅಂಚಾಂದ್ ಡಬಲ್ ವಿದೇಶಿಯರಿಗೆ ವಿಶೇಷವಾಯಿನ ಕೋಟಿ ಕೋಟಿ ನೆನಪು ಪ್ರೀತಿ ಭಾರತವಾಸಿಲೆಗಿಜ್ಜಿ ಪಂದತ್. ಭಾರತೀಯೆರೆಗ್ ಕುಡೊಂಸರಿ ಕೋಟಿ ಕೋಟಿ ನೆನಪು ಪ್ರೀತಿ. ಇಂದೋರ್ ಹಾಸ್ಟೆಲ್ ದ ಕನ್ಯೆರೆಗ್ ಒರಿ ಕನ್ಯೆ 100 ಬ್ರಾಹ್ಮಣರೆಡ್ದಲ ಎಡ್ಡೆ ಪಂದ್ ಕನ್ಯೆರೆಗಾದ್ ಪನೊಡಾಪುಂಡು. ದಾಯೆ ಪಂಡ ಸೇವೆ ಮಲ್ತುದು ಮಸ್ತ್ ಬ್ರಾಹ್ಮಣೆರ್ನ ಆಶೀರ್ವಾದನ್ ಪಡೆಯೊಡು. ಆಯಿನೆಡ್ದಾವರ ಕುಮಾರಿಯೆರ್ ಬೋರ್ಡಿಂಗ್ ಐರ್ದ್ ಬೊಕ್ಕ ಎಂಚಿನ ಮಲ್ಪುವೆರ್? ವಾ ಲಕ್ಷ್ಯನ್ ದೀವೊಂದೆರ್? ಸೇವೆ ಮಲ್ತೊಂದುಲ್ಲರ, ತರೆತ ಮಿತ್ತ್ ಕಿರೀಟನ್ ದೀವೊನೊಂದುಲ್ಲೆರ ಅತ್ತ್ ಬುಟ್ಟಿನ್ ದೀವೊಂದುಲ್ಲೆರ ಎಂಚಿನ ಮಲ್ಪುವೆರ್? ನೌಕರಿದ ಬುಟ್ಟಿನ್ ಅಂತೂ ದೆರ್ಪುಜೆರ್ ತಾನೆ. 100 ಬ್ರಾಹ್ಮಣರೆಡ್ದಲ ಉತ್ತಮ ಪನ್ಪುನೆತ್ತ ಅರ್ಥನೆ ಆದುಂಡು 100 ಬ್ರಾಹ್ಮಣೆರ್ನ ಆಶೀರ್ವಾದನ್ ದೆತೊನ್ನವು. ಅಂಚಾಂದ್ ಈತೊಂಜಿ ಸೇವೆನ್ ಮಲ್ಪರ? ಎಡ್ಡೆ ವಿಷಯ. ಅಡ್ವಾನ್ಸ್ ಅಭಿನಂದನೆಲು. ಮಾತೆರ್ನಲ ಆಶೀರ್ವಾದನ್ ಪಡೆಲೆ. ಎಡ್ಡೆ ವಿಷಯ. ಬಾಪ್ದಾದ ಇಡೀ ಸಭಾಂಗಣದ ಪ್ರದಕ್ಷಿಣೆ ಪಾಡ್ದ್ ಮಾತ ಜೋಕ್ಲೆಗ್ ದೃಷ್ಟಿ ಕೊರ್ದು ಪಾಸ್ ವಾಪಸ್ ಸ್ಟೇಜ್ ದ ಮಿತ್ತ್ ತಿರ್ಗಿಯೆರ್. ಮೋಹಿನಿ ಬೆಹನಾರ್ನ ಆರೋಗ್ಯ ಸರಿ ಇಜ್ಜಂಡ್. ಅಹಮದಾಬಾದ್ ರ್ದ್ ತಪಾಸಣೆ ಮಲ್ಪಾದ್ ಬಾಪ್ದಾದನ ಎದುರುಡು ಬೈದೆರ್. ಸರಿಯಾದೆ ಸರಿಯಾದುಂಡೆ ಪಂದ್ ಆರೋಗ್ಯ ಸರಿಯಾದ್ ಇತ್ತ್ಂಡ್, ಸರಿಯಾದ್ ಉಂಡು ಬೊಕ್ಕ ಸರಿಯಾದ್ ಉಪ್ಪುಂಡು. ದಿನತ ವಿಶ್ರಾಂತಿ ಸೂಚನೆ ಸೂಚನೆ ಆದುಂಡು. ಬೇಗನೆ ಚೇತರಿಸಯೆರ್. ಧೈರ್ಯವಾದಿತ್ತೆರ್. ಆಯಿನೆಡ್ದಾವರ ಸಾಹಸ ಬೊಕ್ಕ ಸಾಹಸದ ಸಹಾಯರ್ದ್ ಮುಟ್ಟುದು ಬುಡಿಯೆರ್. ಮುಲ್ಪ ಮಧ್ಯೊಡು ತಿರ್ಗ್ದ್ ಪೋಯೆರ್. ದಾದಿಯನೊಟ್ಟಿಗೆ ಎಡ್ಡೆ ಸೇವೆ ಮಲ್ತೆರ್. ಮಸ್ತ್ ಎಡ್ಡೆ ಆದುಂಡು. ನಿಮಿತ್ತ ಆದುಪ್ಪುನಕುಲು ಸಮಯಡ್ ಹೆಚ್ಚುವರಿ ಶಕ್ತಿನ್ ಪಡೆಪೆರ್. ತೂಲೆ ನಿಕುಲು ಮಾತ ಆದಿ ರತ್ನದ ಆಧಾರದ ಮಿತ್ತ್ ಸ್ಥಾಪನೆದ ಕಾರ್ಯ ನಡತೊಂದುಂಡು ಸರಿತಾನೆ. ಬಾಪ್ದಾದ ಸದಾ ಸೇವಾಯುಕ್ತ ರತ್ನನ್ ತೂವೊಂದು ಉಪ್ಪುವೆರ್. ಎಡ್ಡೆ ಆದುಂಡ ಎಡ್ಡಾದುಲ್ಲೆರ ಶರೀರದ ಲೆಕ್ಕಾಚಾರ ಉಂಡು ಆಂಡ ಸಿಲುಬೆಡ್ದ್ ಮುಲ್ಲಾದುಂಡು. ಎಲ್ಯ ಪ್ರಮಾಣಡ್ ಸಮಾಪ್ತಿ ಆತುಂಡು. ಚಿಂತೆ ಮಲ್ಪೊಡ್ಚಿ ಲೆಕ್ಕಾಚಾರ ಚುಕ್ತ ಆಪುಂಡು ಅಂಚಾದ್ ಚಿಂತೆ ಆದುಪ್ಪುಜಿ. ಹೆಮ್ಮೆಡ್ದ್ ಉಪ್ಪುವೆರ್. ಬೇತೆಕ್ಲ್ನೊಟ್ಟಿಗೆಲ ಹೆಮ್ಮೆಡ್ದ್ ಹೆಮ್ಮೆನ್ ನೆನಪ ಮಲ್ಪುವೆರ್. ಮಾಲೀಕಾದುಲ್ಲೆರತ್ತೆ. ಶರೀರನ್ ನಡಪಾವುನ ಯುಕ್ತಿನ್ ಕಲ್ಪಾವೊಂದುಲ್ಲೆರ್. ಶರೀರಗುಲ ಅಕಲ್ನೊಟ್ಟಿಗೆ ಪ್ರೀತಿ ಉಪ್ಪುಂಡತ್ತೆ. ಮಾತೆರ್ಲಾ ಮಹಾರಥಿನ್ ಇಷ್ಟ ಮಲ್ಪುವೆರ್. ಪ್ರೀತಿ ಉಂಡತ್ತೆ. ತೂಲೆ ಏತ್ ಕೆಲಸ ಮಲ್ಪುವೆರ್. ಆಂಡ ಸದಾ ಹರ್ಷಿತ ಆದುಪ್ಪೆರ್. ನಿಕುಲು ಕಲ್ತೊಂದುಲ್ಲರತ್ತೆ. ಏಪಲ ಆಯಾಸದ ಒವ್ವೆ ಲಕ್ಷಣಲು ಉಪ್ಪುಜಿ. ಇಂದು ಆದುಂಡು ಬಾಬನ ಸಮಾನ ಆಪುನ ಸಂಕೇತ. ಬ್ರಹ್ಮಬಾಬಾ ಮಹಾರಥಿಯೆರೆಗ್ ವಿಶೇಷ ಜೋಕುಲೆಗ್ ಮಾತ ವರದಾನಲು, ಶಕ್ತಿಲು ಬೊಕ್ಕ ಜವಾಬ್ದಾರಿನ್ ಕೊರ್ದು ಪೋತೆರ್. ನಿಕ್ಲೆ ಮಾತೆರೆಗಾದ್ ಬಾಪ್ದಾದ ವಿಶೇಷವಾದ್ ಮೇರ್ ಪಂಡ ಸುಸ್ತಿಜ್ಜಂದಿನಕುಲಾಪುನ ಆಶೀರ್ವಾದನ್ ಕೊರ್ತೆರ್. ನಿಕ್ಲೆ ಮಾತೆರೆಗ್ಲಾ ಕೂಡ ಸುಸ್ತಿಜ್ಜಂದಿನ ವಿಶ್ವದ ಪರಿವರ್ತನೆ ಮಲ್ತೊಂದುಲ್ಲೆರ್. ಅಂಚನೆ ಮಲ್ತೊಂದು ಉಪ್ಪುವೆರ್. ಎಡ್ಡೆ ವಿಷಯ. ಪಾಂಡವೆರ್ ಶ್ರೇಷ್ಠ ಆದುಲ್ಲೆರ್. ಓಂ ಶಾಂತಿ. ವರದಾನ, ಶ್ರೇಷ್ಠ ಬಾಬಾ ಶ್ರೇಷ್ಠ ನಿಕುಲು ಬೊಕ್ಕ ಅತ್ತಂಡ ಎಂಕುಲು ಬೊಕ್ಕ ಶ್ರೇಷ್ಠ ಕಾರ್ಯ ಈ ಸ್ಮೃತಿರ್ದ್ ಶಕ್ತಿಶಾಲಿ ಆಪುನಂಚಿನ ಬಾಬನ ಸಮಾನ ಭವ. ಇಂಚ ವರ್ತಮಾನದ ಪ್ರಪಂಚೊಡು ಏರೆ ವಿಐಪಿನ ಮಗೆ ಆದುಪ್ಪೆ ಪಂದಿತ್ತುಂಡ ಅಕುಲು ಅಕ್ಲೆನ್ ಸಹ ವಿಐಪಿ ಪಂದೇ ಪನ್ಪೆರ್. ಆಂಡ ಬಾಬಾಡ್ದಲ ಶ್ರೇಷ್ಠರಂತ ಏರ್ಲ ಇಜ್ಜಿ. ಎಂಕುಲ್ಲಾ ಸಹ ಅಂಚೆನೇ ಸರ್ವಶ್ರೇಷ್ಠ ಬಾಬನ ಸಂತಾನ, ಶ್ರೇಷ್ಠ ಆತ್ಮ ಆದುಲ್ಲ. ಈ ಸ್ಮೃತಿ ಶಕ್ತಿಶಾಲಿ ಆದ್ ಮಲ್ಪುಂಡು. ಶ್ರೇಷ್ಠ ಬಾಬಾ, ಶ್ರೇಷ್ಠ ಆದುಪ್ಪುನ ಎಂಕುಲು ಬೊಕ್ಕ ಶ್ರೇಷ್ಠ ಕಾರ್ಯ ಇಂಚಿನ ಸ್ಮೃತಿಟ್ ಉಪ್ಪುನಕುಲು ಸದಾ ಬಾಬನ ಸಮಾನ ಆದ್ ಪುಟ್ಟುಪೆರ್. ಇಡೀ ವಿಶ್ವದ ಎದುರುಡು ಶ್ರೇಷ್ಠ ಬೊಕ್ಕ ಶ್ರೇಷ್ಠ ಆತ್ಮರು ನಿಕುಲತ್ತಂದೆ ಬೇತೇರ್ಲ ಇಜ್ಜಿ. ಆಯನೆರ್ದವರ ನಿಕುಲನೇ ಗಾಯನ ಬೊಕ್ಕ ಪೂಜೆಯಾಪುಂಡು. ಸ್ಲೋಗನ್, ಸಂಪೂರ್ಣತೆದ ದರ್ಪಣಡು ಸೂಕ್ಷ್ಮ ಸೆಲತನು ಪರಿಶೀಲನೆ ಮಲ್ತೊನ್ಲೆ ಬೊಕ್ಕ ಮುಕ್ತ ಆದುಪ್ಪುಲೆ. ಅಚ್ಚ, ಓಂ ಶಾಂತಿ.